ಒಂಜಿ ಸಜೆಷನ್ ನಿಕ್ಲೆಗ್ ರಿಡಕ್ಷನ್ ಕೊರ್ಪೇರ್ ಪಂಡದ ಕಮ್ಮಿ ಡ್ರೆಸ್ ಕೊರ್ಪೇರ್ ಪಂಡೆ ತೊಂದ್ರೆ ಪೂರ್ಚಿ ದಯ ಪಂಡ ನೆಟ್ಟು ತುಲೆ ಆ ಪಿಂಕ್ ಕಲರ್ ವೈಟ್ ಕಲರ್ ಹಾಕಂಡು ಇರ್ಲ ಮ್ಯಾಕ್ಸ್ ಇರ್ಲ ಫುಲ್ ಶಾಪಿಂಗ್ ಓ ಬಾಲೆಗ ಕುಲ್ಯರ ವ್ಯವಸ್ಥೆ ಬೋಡೆದ ಈತು ದಿನ ತೋಟಾಗ ಬೈದಲ್ಲಿ ಉತ್ಕ ಒಂಜಿ ವ್ಯವಸ್ಥೆ ಮನ್ಪಾಡು ಬೊಚ್ಚಿ ಮಗ ಬೊಚ್ಚಿ ಬೊಚ್ಚಿ ಚಪ್ಪಲ್ ಪಾರ್ದಿಜಿ ಮಗ ಬೊಚ್ಚಿಯಾ ಛೇ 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 ಅವು ಚಂಡಿ ಚಂಡಿ ಹಾಪುಣತ್ತ ನಡಪೆರೆ ಕುಸ್ಸಿ ಹಾಪುಣಲಿಗವ ಕಾರ್ದ ತಂದು ಬರ್ಪುಣೆ ಎಂಚಿನ ಲಚ್ಚು ಎಂಚಿನ ಲಚ್ಚು ಎಂಚಿನ ಹಾಯ್ ಮಾತ್ರಿಗಳ ನಮಸ್ತೆ ಈಗಲೇ ಪುತ್ತೂರ್ದ GL ಮಾಲ್ಗೆ ಬೈದ ಫ್ಯಾಮಿಲಿ ಸಮೇತ ಸೊ ಇದು ಕಂಪ್ಲೀಟ್ ವ್ಲಾಗ್ ಇಂದುಲ ಆದಿಪ್ಪು ಬೇರೆ ಬೇರೆ ವಿಷಯ ಇಟ್ಕೊಂಡು ಐದು ಬೇರೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಿಲ್ಲ ಅಂತೀನಿ ವಿಜಯ್ ಕವಿತಾಸ್ ಬಲ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡಬೇಕು ಅನ್ನೋದು ಬಲ ಇಂಥ ವ್ಲಾಗ್ ಶುರು ಮಾಡ್ತೀರಾ ಇಲ್ಲಲ್ದ ಬಿದ್ದಾಡ್ನಾಗನೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಾರೆ ಫಸ್ಟ್ ನಿಕ್ಲಿ ಅವೇನು ತಗೊಂಡ್ ಬಲ್ ಬಾಯ್ ಯಾನ್ ಮೂರಲ್ಲಿ ರಿಡಕ್ಷನ್ ಇರ್ತೈತೆ ಒಂದನ ಡ್ರೆಸ್ ಕೆಲದಕ್ಕೆ ಕೇಂಡರ್ ಎಂಡ ಡ್ರೆಸ್ ಮಾತ ಇಂಚೊಂಡು ಬಂದು ಒಂಜಿ ಸಜೆಷನ್ ನಿಕ್ಲೆಗ್ ರಿಡಕ್ಷನ್ ಕೊರ್ಪೇರ್ ಪಂಡದ ಕಮ್ಮಿ ಡ್ರೆಸ್ ಕೊರ್ಪೇರ್ ಪಂಡೆ ತೊಂದ್ರೆ ಪೂರ್ಚಿ ದಯ ಪಂಡ ನೆಟ್ಟು ತುಲೆ ಆ ಪಿಂಕ್ ಕಲರ್ ವೈಟ್ ಕಲರ್ ಹಾಕಂಡು ಸೊ ಬಜ್ಜಿ ಚೀಪ್ 525 rupees ಕೊಡ್ಕೊಂಡು ಓಕೆನಾ ನೆಟ್ಟು ಆನ್ಲೈನ್ ಡ್ರೆಸ್ ಎಡ್ಡೆ ಬರ್ಕೊಂಡು 525 ಒಂದು ವರ್ತ್ ಆಗ್ತದೆ ಮನೋಲಿ ಕುಂಬಟ್ ಪೂರ ಪರಿದುಂಡು ಸ್ಟಿಚ್ ಬರ್ತೀನಿ ಸ್ಮಾಲ್ಗೆ ಎಂಟ್ರಿ ಆ ಎಂಕಲ್ ದೆಪ್ಪುಗ ದೆಪ್ಪು ಎಂಕ್ಲಿತ್ತೆ ಜೋಕ್ಲೆನ ಕಿಡ್ ಝೋನ್ ಬತ್ತ ಜೋಕ್ಲೆನ ಗೊಬ್ಬನೇಕ ಮಾತ ಬತ್ತ ಎಲ್ಲಿಯ ಬಾಲೆ ಬಲೆ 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 ಎಲ್ಲಿಯ ಬಾಲೆನೆ ಮೂಲು ಮೂಲು ಉಲೈ ಬೋಲೆ ಉಲೈ ಚಿನ್ನ ಬ್ಯಾಂಡ್ ವಾಡ್ದಿರು ಮಾತ ಜೋಕ್ಲಿತ್ತೆ ಮುಲ್ಗೊಬ್ಬರೆ ಮುಕ್ಕಲು ತುಯ್ಯಾರೆ ಎಂಟ್ರಿ ಆಯ್ರು ಎಲ್ಲಿಯ ಬಾಲೆ ಫಸ್ಟ್ ಎಂಟ್ರಿ ಆಯ್ನೆ ಅಡೆ ಬೋಲೆ ನೆಟ್ಟು ಪುರ ಪೋಲಿ ಭವಿಷ್ಯ ನೆತ್ತ ಉಲೈಡೆ ಪುರ ಪೋಲಿ ಅತ್ತ ಕನ್ಯನ ಗೊತ್ತಾಯ್ತಿನ ಆಕ್ಚುಲಿ 3 ಜನದ ಪೇರೆಂಟ್ಸ್ ಬೋಲಿ ಅತ್ತ 3 ಜನದ ಪೇರೆಂಟ್ಸ್ ಬೋಲಿ 3 ಜನದ ಬೋಲಿ ಎಕ್ಸ್ಟ್ರಾ ಇರ್ಲ ಮ್ಯಾಕ್ಸ್ ಇರ್ಲ ಫುಲ್ ಶಾಪಿಂಗ್ ಮಾಮಿ ದುಪ್ಪನೆ ಎಂಕಲ್ ಕೂಡ ತೂದಾತನು ಅತ್ತಿಗೆನಾ
ಲೈಟ್ ಪರ್ಪಲ್ ಶೋಕುನ್ ಒಂದು ಮಲ್ಲ ಹತ್ತಿಗೆನಾ ಏ ತಿಪ್ಪು ಬಲ್ನೆಗೆ ಈಗ ಕೈ ಉಂಡೈ ನೀರ್ ನಂಬೇರ್ ನಾಡಿಪ್ಪೋಳು ದೆಪ್ಪಲೆ ಮಾಮಿ ದೆಪ್ಪಲೆ ಕೊಡ್ಬಲೆ ಒಂದು ಪೂರ ಈಸಿ ಬೈದ ಒಂದು ಈಸಿ ಬೈದ ಈತ್ ನನ್ನ ದೆಪ್ಪಡತ್ತೆ ಮ್ಯಾಕ್ಸ್ ಅದು ದೆಪ್ಪು ಉಂತೆ ಉಂತೆ ಒಂಜ ದೆಪ್ಪ ನುಂಬೇರ್ನ ಪೂರ ಅಕ್ಲಾನೆ ಒಂದು ಈಸಿ ಇಂದೆತ್ತ ಮ್ಯಾಕ್ಸ್ ಅದ ಲಚ್ಚುನ ಎನ್ನ ಎರಡು ಜೀನ್ಸ್ ಆಯ್ತು ಆಫರ್ ಇತ್ತು ಅದು ಎರಡು ಜೀನ್ಸ್ ಆಯ್ತು ಅಂದ ಒಂದು ಏರ್ನ ಒಂದು ರಜ್ಜನ ತೊಂಡು ಏರ್ನ ಪೂರ ಗೊತ್ತಿಜಿ ಅಣ್ಣನಲ್ಲ ಅಂಬೇರ್ನಲ್ಲ ಶೋಕುನ್ ಅಂಡ ಮುಂಗಿದ ದಾಖಲ್ನ ಏರನ್ನ ಎರಡು ಜನ ಚೋಕುನ್ ಯಾರು ವಾರ ವಾರ ತೋಟಕ್ಕೆ ಒಂಚು ಬರ್ತಿದ್ದೀನಿ ಇಂಚ ತೋಟಡ್ ಬತ್ತ ಒಂಚು ವ್ಲಾಗ್ ಮಲ್ಪ ಖುಷಿಯೇ ಬೇತೆ ಕಂಡರೆ ನಟ್ಟಿಗೆ ಅಂಚ ಅದು ಏನು ತೋಟಕ್ಕೆ ಬೈದ ಇನ್ನೊಂತೆ ಪಂತಿ ಆತನಿಗೆ ಮತ್ತು ಒಂತೆ ಪಂತಿ ಯಾರುಂಡಿಗೆ ವ್ಲಾಗ್ ಶುರು ಮನ್ಪನಾಗೆ ಪಲ್ಲ ಪನ್ಪೆ ಇಂಕಲ್ಲ ಇಲ್ಲಡೆ ಅಮ್ಮ ಮನ್ಪನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಉಂಡು ಸೊ ಒಂದು ಡ್ಯಾಂಡ್ರಫ್ಗೆ ಅದು ಪಡು ಹೇರ್ ಫಾಲ್ ಲಾಂಗ್ ಹೇರ್ ಬ್ಲ್ಯಾಕ್ ಹೇರ್ ಶೈನಿ ಹೇರ್ ಮಾತೆಗ್ಲ ಹೆಲ್ಪ್ ಹಾಕೊಂಡು ಸೊ ನಿಕ್ಲೆಗ್ಲ ಬೋರ್ಡ್ ಇತ್ತಂಡ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ಸೊ ಈಗ ವಾಟ್ಸಪ್ ಮೆಸೇಜ್ ಮಾಡಲಿ ಬುಕ್ ಮಾಡ್ಬಲೆ ಓಕೆನಾ ಎಸ್ ಇತ್ತೆ ಸದ್ಯಗೂ ತೋಟಗೆ ಬೈದ ಪಂತಿಗೆ ಪಂತಿ ಆತಂಡು ಎಕ್ಕಡೆ ಮಾತ ಇಲ್ಲಲ್ಲಿ ಬಿನ್ನೇರು ಇತ್ತೇರು ನಿಕ್ಲ ಆಟಿದ ಗೆಲ್ದ ವ್ಲಾಗ್ ತುದಿತ್ತನ ಗೊತ್ತಾವು ಏರು ಮಾತೆತ್ತೇರು ಪಂತ ಬಿನ್ನೇರು ಬಂಡ ಇಲ್ಲದಕ್ಕಲೆ ಅತ್ತಿಗೆ ನಕ್ಲು ಮಾತ ಸೊ ಮಾತೆತ್ತೇರು ಇತ್ತೆ ಮಾತ ಪೋಯೇರು ಒಂಜ್ ಮಲ್ಲ ಅತ್ತಿಗೆ ಉಳ್ಳೇರು ಎಲ್ಲಿ ಅತ್ತಿಗೆ ಪೋಯೇರು ಸೊ ಅಂಚಾದ ಅಕ್ಲಿ ಬತ್ತ ಮಲ್ತೇರು ಪಂತಿ ಅನ್ನ ಅಂತ ಅನ್ನ ಬತ್ತೇರು ಬಿರವಡೆ ಆದ್ರೆ ವ್ಲಾಗ್ ಪೋಯರ ಬೆಲ್ಲಿಗೆ ಮಾತ ಬತ್ತೇರು ಲಚ್ಚುಲ ಬತ್ತಲು ಅತ್ತಿಗೆನ ಮಗಲ್ ಮಾತ ಬತ್ತೇರಿ ಸೊ ಮುಲ್ಪ ತುಲೆ ಪಂತಿ ಮಾತ ಆತನ ಆಲ್ರೆಡಿ ಕೊನೆಯರ ಮಾತ್ರ ಬಾಕಿ ನಾನು ಯಾ ಬೊಕದೊಕ ಬೈ ಯಬ್ಬ ಯಬ್ಬ ಹಾಯ್ ಕಂದ ಹಾಯ್ ಯಬ್ಬ ಎನ್ನ ಬದಲಿನಿ ಅಣ್ಣ ಪತ್ತಿ ಪೆರೆ ಒಂದಲ್ಲೇರು ಗ್ರೇಟ್ ಗ್ರೇಟ್ ಬೊಟ್ಲೆ ತಾಟಿ ಮೆಲ್ಲ ಮೆಲ್ಲ ಪೋ ಅಮ್ಮ ಎಂಚಿನ ಫುಲ್ ಮಣ್ಣುಂಡು ಅಂಗಿಡಿ ಫುಲ್ ಮಣ್ಣುಂಡು ಗಾನುನಾ ಪನ್ನುವೇರ ಹೊಸ ಪ್ಯಾಂಟ್ ಎಂದು ತುಲೆ ಹಾಯ್ ಗಂಡನಿ ಹಾಯ್ ಓ ಬಾಲೆಗ ಕುಲ್ಯರ ವ್ಯವಸ್ಥೆ ಬೋಡೆದು ಈತು ದಿನ ತೋಟಗ ಬೈದಲ್ಲಿ ಉತ್ಕ ಒಂಜಿ ವ್ಯವಸ್ಥೆ ಮನ್ಪಾಡು ಬಾಲೆಗಾನಗ ತೂಲಗೆ ಬಾಲೆಗಾನ ತೂಲಗೆ ಅಲ್ಲ ಕಂದ ಆತ ಮಗ ಚಂಡಿ ಚಂಡಿ ಆಪುಣ ಅದಕ್ಕೆ ಮನಿ ಪುಜಿ ಆತ ಕಂದ ಕೂಚೊಡಿಗೆ Handani baka hin cholar antir kana
ಈರು ಮುರಾಣಿ ಬೂರ್ನೇನ್ ದಾಯ ಪಾಡಿ ಜರಿಗೆ ಏನಂದಿಲ್ಲ ರತಿಗೆ ದಾಯ್ತ ಅನ್ಸರ್ ಅನ್ಪುನೇನ್ ಈರು ಪನ್ನೇನ್ ಹೊನೋಡಾ ಆರೆ ಪನ್ನಿ ಬೂರ್ನೇನ್ ಪಾಡೋಚ್ ಪಂದು ಅಂಚದು ಪಾರ್ದಿಜಿ ಹೊಸತ್ತು ತೂಂದಿತ್ತಂಡ ಡೆಂಜಿದ ಬ್ಲಾಗ್ ತೂಲಿ ಸೊ ಐಟು ಮೇರು ಬೂರ್ದೇರು ಐನೊಂಚೂರು ಪಾಡ್ದಿನಿ ಏನು ಫುಲ್ ಪಾಡ್ದಿಜಿ ಉಂಡು ವಿಡಿಯೋ ಉಂಡು ನಿಕ್ಕಲು ಓಕೆ ಪನ್ನೆ ಪಾಡು ಕಮೆಂಟ್ ಓಕೆ ಪನ್ನೆ ವಿಡಿಯೋ ಬೋರ್ಡ್ ಉಂದು ರಿಕ್ವೆಸ್ಟೆಡ್ ಮಿತ್ತಗ ಪಾಡ್ಗೈನ್ ಬೇರೆ ಬೂರ್ನ ವಿಡಿಯೋ ಬೂರ್ನ ಸೀನ್ ಎಡ್ಡ ಎತ್ತನ ಗೊತ್ತುಂಡ ಅದೇ ഞാൻ കാത്തൊന്ന് ഇജ്ജണ്ട് ഞാൻ പൺപുണ തട മേര് ബൂർദാത്തുണ്ട് അಲ್ಪ ഉള്ളേർ അഡ്ഡാടുള്ളേർ ಅವ್ ಕಂಗ್ ಬೂರ್ದನ್ನೇ ಕಂಗ್ ಬೂರ್ದನ್ ತುಲಿ ಜೆತ್ತದನೆಗೆ ಬೇರೆ ಅನ್ಪುನು ಬೊಚ್ಚಿ ಮಗ ಬೊಚ್ಚಿ ಚಪ್ಪಲ್ ಪಾರ್ದಿಜಿ ಮಗ ಬೊಚ್ಚಿಯಾ ಛೇ ಅವ್ ಚಂಡಿ ಚಂಡಿ ಆಪುಣತ್ತ ನಡಪೆರೆ ಕುಸ್ಸಿ ಆಪುಣಲಿಗವ ಕಾರ್ದೇರ್ ತಂದು ಬರ್ಪುಣೆ ಕಂದ ಹಾಯ್ ಮಂಪ್ಲೆ ಹಾಯ್ ನೀಲಚ್ಚು ಡಲ್ಲುಲ್ಲಂತೆ ಹಾಯ್ ಅನ್ಪುದೆ ಸಾನು ಅಲ್ವಾ ಗುಂತುಲಗೆ ಮರ್ಮಲು ಕಂದ ನಿಮ್ಮ ಮುತುಲಿಗೆ ಹಾಯ್ ಗೈಸ್ ಪಲ್ಲೆ ಮಗ ಹಾಯ್ ನಮಸ್ತೆ ಅಂಪುಲಿ ಮಗ ನಮಸ್ತೆ ಇಂಚ ಮಂಪುನು ಇದೇ ಪಂದ್ ಕೊಡ್ತೈತೆ ನಮಸ್ತೆ ಇಂಚ ಮಂಪುನು ಮಗ ಮಾಮಿ ಹತ್ತೀರ ಪೂರ ಇನಿ ತೋಟಡೆ ಎನ್ನ ಮಾಮಿ ವ್ಲಾಗ್ ಕಮ್ಮಿ ಆತ ತೋಜು ನೀ ಮಾಮಿನ ತೋಜ ಬೈದೆ ಆಲ್ರೆಡಿ ನರ್ತೆದ ಪಂಬಾಗ ಪೋತೀರು ಮಾಮಿ ದೂರ ಹತ್ರ ನರ್ತೆಗ ನರ್ತೆಗೆ ಹೋಯ್ನೆ ಮಾಮಿ ನರ್ತೆಗೆ ಬಲ ಪೋಯಡೆ ಹಬ್ಬ ಬಲೆ ಲಾಗೆ ರಂಜಿ ಜನ ಪೈ ನರ್ತೆ ತಿಕ್ಕೊಂಡ ತುಕ್ಕ ಹಾಕೋಡ ಅಮ್ಮಗೆ ತಿಕ್ಕದಿತ್ತಂದು ತಿಕ್ಕಿರೇನು ಪಿರ ಕಂಡಗೆ ಬರ್ದು ಬೈದಿರು ಇಂಚಿನ ಅಮ್ಮ ಈತ ಮಾಮಿಗೆ ಎತ್ತ ನರ್ತೆ ತಿಕ್ಕೊಂಡು ತುಕ್ಕ ಎಂಕಲ್ಲೇನೆತ್ತೀನಿ ಮಾಮಿ ನರ್ತೆ ಬೆಜ್ಜೊಂದುಲ್ಲೇರಂದು ಆರು ಉಪ್ಪುಲಿಗೆದ ಹಿರೇಕ್ ಬತ್ತೀನಿ ತುಲಿ ಹೂ ಅಲ್ಲುಳ್ಳೇರು ಉಪ್ಪುಲಿಗೆದ ಇರತ್ತೊಟ್ಟಿಗೆ ತೋಜುವರ ನೀಲಿ ಸೀರೆ ಹೂವಲ್ಲುಳ್ಳೇರು ಆರು ಉಪ್ಪಲಿಗೆ ದಿದ್ದೆ ಹಿರೇಗನ ಪುನತ್ತು ಬಲ್ಲಿದೆ ಪುನೆಗೆ ಬಾ ದೊಡ್ಡ ಮಲೆಪ್ಪುನಿ ಬಾ ದೊಡ್ಡ ನರ್ತೆ ತಿಕ್ಕೊಂಡ ಹಿರೇಗಂತ ಉಪ್ಪುನ ಅಲ್ಲಯ್ಯ ನರ್ತೆ ಉಂಡಾ ಕೋಡೆ ಅಮ್ಮಗೆ ತಿಕ್ಕದನಿಗೆ ಐಕ್ಯ ಬಾರ್ದು ಇದ್ದೀರಿ ವೀರ ಪೋಪನಿ ಗಾನು ಬರೊಚ್ಚಿ ಏನ್ ಬರ್ಪ ಗಾನು ಬರೊಚ್ಚಿ ಎಂಗ್ಳು ಬರ್ಪಾರಪ್ಪವ ಪೋಡಿಗೆಲ್ಲ ಪುನ್ ಮಾರೆ ದೀಪ ಅಂತಿದೆ ಪಾಯರ್ ಉಂಡು ತುಳಿ ಚೀಚಿ ಈ ಕೆಶಾರು പോയി മരത്തി പൊടിച്ചി നർത്തത് പോണ വേലിട് കാല തുച്ചിനെ കോത്ത అవులందు చిచి తిగుండా ఆ చిప్పు అటు ఫుల్ అవులు ఫుల్ పంతిండుది ఇంత ఊలగేవా నేను చూడండి గ్యాప్ ఉండదు అది ఊర నెట్ ఒక నీళ్ళ దింజిదనత నరక్కుండు అర్థం ఎట్లా ఉండే కారు ఇది మాత్రం తిక్కునే తిగండా బొడ్చి వాళ్ళ అర్థం పెజ్జరవదు వాళ్ళ ఇంకా వాపస్ పొందులా గైస్ ಸಾರಿ ನರ್ತೆ ತೋಪಾಯರಾಜಿ ದುಂಬುದರ ಕಂಡಾತು ಎತ್ತೆ ಪುಡಿಯಪ್ಪ ತಾಯ್ತು ಉಪ್ಪುನ ಮಣ್ಣರ ಹಾಪಿಜಿ ಅದಕ್ಕೋಸ್ಕರ ವಾಪಸ್ ಪೋಂಗಿಲ್ಲ ಆ ಮುಳ್ಳು ಚುಚ್ಚಿನ್
ಮೆಲ್ಲ ಮೆಲ್ಲ ಸೀರಿ ಮೊಡೆತ್ತಂಡಿಗೆ ಹಿಂದೆ ತೊಂದುಲ್ಲೇರು ಪೂರ ಬಲ್ತಲ್ಲ ಬೆತ್ತ ಬತ್ತೊಂದು ಎಂಚಿನ ಲಚ್ಚು ಎಂಚಿನ ಲಚ್ಚು ಎಂಚಿನ ಪಾಪತ ಬಾಬಾ ಪಾಪತ ಹ ಪಾಪತ ಮಗ ಏ ಮಗ ಸೈಲೆಂಟ್ ಬೋನಿತ್ತೆ ಪಾಪತಾ